ಮಾತರೆಗಳ ನಮಸ್ಕಾರ. ನಮ್ಮ ತುಳುನಾಡು ಒಂಜಿ ಒವ್ವೇ ಫಂಕ್ಷನ್ ಆವಡು, ಮದ್ಮೆ ಆವಡು ಅಥವಾ ಎಂಗೇಜ್ಮೆಂಟ್ ಆವಡು ಅಥವಾ ಡಿನ್ನರ್ ಆವಡು ಒವ್ವೇ ಫಂಕ್ಷನ್ ಆವಡು ಪ್ರತಿ ಒಂಜಿ ಎಕ್ರ ನಮ್ಮ ಕೋರಿ ಸುಕ್ಕ ಬೋಡೆ ಬೋಡು ಅವು ಇದ್ದಿಡ ಆ ಫಂಕ್ಷನೇ ಅಸಂಪೂರ್ಣ ಅಂತ ಪನೋಲಿ ಅಂಚನೆ ಹೆಂಗೆ ನೀನೀಗ ಈಗ ಕೋರಿ ಸುಕ್ಕರ ಬೊಕ ನೀರು ದೋಸೆಲ ಸ್ಪೆಷಲ್ ಅದು ಮಲ್ತೊಂದುಲ್ಲೆ. ಒಂಜಿ ಕಿಲೋ ಕೋರಿಗೆ ಒಂಜಿ ಮುಪ್ಪ ಮುಂಚಿ ಪಾಡೋಡು ನಿಮ್ದು ಮುಂಚಿ ಅಂಚನೆ ಒಂಜಿ ರಡ್ಡು ಪುಂಡಿ ಕೊತ್ತಂಬರಿ ಅಂಚನೆ ಒಂಜಿ ಒಂತೆ ಎಡ್ಡೆ ಮುಂಚಿ ಅಂಚನೆ ಒಂತೆ ಈ ಚೂರು ಮೆತ್ತೆ ಪಾಡೋಡು ಅಂಚನೆ ಮಾತ ಗರಂ ಮಸಾಲ ಪೂರ ಫುಲ್ ಮಿಕ್ಸ್ ಗರಂ ಮಸಾಲ ಅಂತೆ ಜೀರಿಗೆ ಅಂಚೆ ಸಾಸಿಮೆ ಇನ್ನು ಪೂರ ನಮ್ಮ ಫಸ್ಟ್ ಪೊತ್ತು ನೋಡಲ ಹಾಕಿ ಮಾಡ್ತದೆ ಹೋಗಿ ಮಾಡ್ತದೆ ಅಂಚನೆ ಕೊತ್ತಂಬರಿ ಪಾಡೋಡು ಅಂಚನೆ ಸಾಸಿಮೆ ಪಾಡೋಡು ಜೀರಿಗೆ ಸಾಸಿಮೆ ಪಾಡೋಡು ಅಂಚನೆ ಗರಂ ಮಸಾಲ ಎಲ್ಲ ಪೂರ ಪಾಡೋಡು ಮೆತ್ತೆ ಅಂಚನೆ ಎಡ್ಡೆ ಮುಂಚಿ ಪಾಡ್ದು ಮತ್ತೆ ರೋಸ್ಟ್ ಮಾಡ್ಕೊಂಡು ಅಂತೆ ಮಾತ ನಮ್ಮ ಮಿಕ್ಸಿಡ್ ಲಾಯ್ಕ್ ಮತ್ತು ಪೊಡಿ ಮಾಡ್ತೇವೆ ನೋಡು ನಿನ್ನ ಮಾತವೆನ್ನ ಮುಂದೆ ಮಾತ ನಮ್ಮ ಮಿಕ್ಸಿ ಪಾಡ್ದು ಪೌಡ್ರ್ ಮಾಡ್ತೇವೆ ನೋಡು ನೀರು ಪಾಡ್ರೆ ಬಲ್ಲಿ ಇಂಚಿನ ಡ್ರೈ ಆದ ಪೌಡ್ರ್ ಮಾಡ್ತೇವೆ ನೋಡು ಇಂಚ ಪೊರ್ಲುಡೆ ನಮ್ಮ ಪೊಡಿ ಮಾಡ್ತೇವೆ ನೋಡು ಶೋಕ್ ಮಾಡ್ತದೆ ಒಂಜಿ ಅರ್ಧ ಗಡಿ ತಾರ ಏನು ಲಾಯ್ಕ್ ಅಂತ ಪೀರೆದು ಅವೇನು ಪೊತ್ಪೊಡು ಮನಳೆ ಪಾಡ್ದು ಐಕೊಂಜಿ ಏಳೆರಡು ಮೇಸಳು ಬೆಳ್ಳುಳ್ಳಿಲ್ಲ ಪಾಡ್ದು ಪೊತ್ಪೊಡು ಶೋಕ್ ಮಾಡ್ತದೆ ಒಂದು ತಾರ ಇನ್ನು ಅವಾಗ ನಮ್ಮ ಗ್ರ್ಯಾಂಡ್ ಮಂದಿನ ಮಸಾಲನ್ನ ರಡ್ಡು ಲಾಯ್ಕ್ ಮಂತ್ ಮಿಕ್ಸ್ ಮಲ್ಪೋಡು ಶೋಕ್ ಮಾಡ್ತದೆ ಒಂತೆ ಬಸ್ಸಲ್ಲಿ ಮಾತ್ರ ತಾರೆಗೆ ಪಾಡ್ದು ಇಂಚೆ ಮಿಕ್ಸ್ ಮಾಡ್ಕೊಡು ಬೊಕ್ಕ ಒಂತೆ ಎಡ ದೀವೋಡು ಅಂಚೆನೆ ಅದನ್ನ ಪಾಡೋಡು ಅಂಚೆನೆ ಒಂತೆ ಸಾಸಿಮೆ ಪಾಡೋಡು ಅಂತ ಸಾಸಿಮೆದ ಚಟ ಚಟ ಅಂದ್ರೆ ಸೌಂಡ್ ಬರೋಡು ಆಡ್ಬೇಕು ನಮ್ಮ ಬೇರ್ ಸೊಪ್ಪು ಮಾಡೋದು ಬೇರ್ ಸೊಪ್ಪು ಆಡ್ಬೇಕ ಒಂದು ಗಂಟೆ ನೀರುಳ್ಳಿ ಆಯ್ತು ಕಟ್ ಮಾಡ್ಕೊಂಡು ಮಾಡೋದು ಹರಡ್ಬೇಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಹಾಡೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಸೋಪ್ ಮತ್ತು ಲಾಸ್ಟ್ ಮಾಡ್ತಿದ್ದು ಅಂತ ಬೇಕಾಗೋದು ರೋಸ್ಟ್ ಮಾಡ್ತಾರೆ ಅಂತ ಹಾಡ್ಬೇಕ ಒಂಚೂರು ಮಂಜಲ್ ಪೌಡರ್ ಮಾಡೋದು ಬೊಕ್ಕ ನಮ್ಮ ಕೋರಿ ಕಟ್ ಮಲ್ತಿತ್ತಿನ ಕೋರಿನ ಈಗ ಪಾಡ್ದು ಬಿಡೋಡು ಚಿಕನ್ ಸುಕ್ಕ ಮಲ್ಪನಾಗ ಮೈನ್ ಪಿಕ್ಸ್ ಮುಲ್ಪನೆ ಚಿಕನ್ ಪಾಡ್ದಾಗ ಚೂರು ಬೈತಾ ಇರ್ಬೇಕ ನಮ್ಮ ಸಪರೇಟ್ ಗೆತ್ತಿತ್ತಿನ ಮಸಾಲನ್ನು ಪಾಡ್ದು ಹೈಟ್ ಬೈತಾ ಇರ್ಬೇಕ ಬೊಕ್ಕ ತಾರಾಯಿ ಪಾಡ್ದಿನ ಮಸಾಲನ್ನು ಪಾಡೋದು ಇಂಚ ಮಲ್ತಿನ ಮಾತ್ರ ನಮ್ಮ ಕೋರಿ ಸುಕ್ಕ ಟೇಸ್ಟ್ ಆಗ್ತದೆ ಶೋಕ್ ಮಾಡ್ತೀವಿ ಮಿಕ್ಸ್ ಮಾಡ್ತೀವಿ ಲಾಯ್ಕ್ ಮಾಡ್ತೀವಿ
ಆಡ್ಬೇಕು ಒಂಚೂರು ಉಪ್ಪು ಮಾಡೋಡು. ಉಪ್ಪು ಮಾಡ್ದು ಹಾಕಿ ಮಿಕ್ಸ್ ಮಾಡ್ತಿದ್ವಿ. ಒಂದೇ ಪುಟ್ಟ ಬಿಡೋದು ಆಡ್ಬೇಕು ಒಂದು 5 ನಿಮಿಷ ಆಯ್ತು. ಬಾಯಿದಿದ್ದು ಹಂಚಿನ 5 ನಿಮಿಷ ಬಿಡೋಡು. ಹಾಕಿ ಮತ್ತೆ ಚೂರು ಬೇಯೋಡು. ಆಡ್ಬೇಕ ನಮ್ಮ ಸೈಡ್ ದಿಕ್ಕಿನ ಒಂದು ಮಸಾಲೆ ಪೌಡರ್ನ ಪಾಡೋಡು. ಅದ್ರ ಹಾಕಿ ಮತ್ತೆ ಮಿಕ್ಸ್ ಮಾಡ್ಬೋದು. ಎರಡು ಪಕ್ಕ ತಾರೆ ಪಕ್ಕ ಮಸಾಲ ಮಿಕ್ಸ್ ಮಾಡ್ತಿದ್ದೀನಿ. ತಾರದ ಬಿಡೋದು. ಲಾಯ್ಕ್ ಮಾಡ್ತಿದ್ದು ಮಿಕ್ಸ್ ಮಾಡ್ತೀನಿ. ಅಂತ ಲಾಸ್ಟಿಗೆ ನಮ್ಮ ಮತ್ತೆ ಕೊತ್ತಂಬರಿ ಸೊಪ್ಪನ್ನು ಪಾರ್ದು ಬಿಡೋದು. ಅಂಚ ನಮ್ಮ ಕೋರಿ ಸುಕ್ಕ ರೆಡಿ ಆತಂಡು. ನೀರು ದೋಸೆ ಮಲ್ಪರಿ ನಮ್ಮಂತೆ ವೈಟ್ ರೈಸನ್ನು ಒಂತೆ ಪಡ್ತು ನೀರು ಹಿಡ್ದು ಹೊಡಿಂಚೇನೆ ಆಡ್ಬೇಕು. ನಾನೇ ತಿತ್ತಿನ ಹರಿನ ಮಿಕ್ಸಿ ಪಾರ್ದು ಶೋಕ್ ಮಲ್ತು ಕಡೆ ಹೊಡು. ಕಡೆಯಾಗ ಅಂಚನೆ ಚೂರು ತಾರೆ ಎಲ್ಲ ಪಾಡೋಲಿ. ತಾರೆ ಪಾಂಡ ಚೂರು ಟೇಸ್ಟ್ ಹಾಕೊಂಡು ಇಂಚ ಸಣ್ಣ ಅವಡು ನೀರು ದೋಸೆಗಿಂಚ ಸಣ್ಣ ಮಲ್ತು ಕಡೆ ಹೊಡು. ನಮ್ಮ ರುಚಿಗೆ ಏತು ಉಪ್ಪು ಬೋಡು. ಆತು ಉಪ್ಪು ಪಾಡ್ದು ಅಂಚನೆ ಏತು ನೀರು ಬೋಡ್ತೀನಿ ಆತು ನೀರು ಪಾಡ್ದು ಸೋಪ್ ಅಂತ ಸಲಾಡ್ ಆಗೋದು. ಸಾಧಾರಣ ಒಂದು ಮೆಟ್ಟ ನೀರು ಒಂದು ಸಾಧಾರಣ ನೀರು ಮಂತ ನೋಡು. ಜಾಸ್ತಿ ದಪ್ಪರ ಆರಬಲ್ಲಿ ಜಾಸ್ತಿ ನೀರ್ಲ ಆರಬಲ್ಲಿ ಏತು ಬೋಡ ಇವತ್ತು ಒಂದ್ಸರಿ ಇಂಕ ಪಾಡ್ದು ಇಂಚ ಅಂದ್ಕೊಡು. ಅಂಚನೆ ಈ ಬಾಯಿಲಿ ಹೊಡ ಈಗ ಕಿಂಜ ಅದಕ್ಕೆ ಬಾಯಿಗಿತ್ತದು ಬೇಯ್ದು ಎಲ್ಲ ಹಾಕಿ ಮತ್ತು ಇಂಚ ಮಡ್ಪೋಡು. ಇಂಚ ನಮ್ಮ ತಟ್ಟಿ ಕೊಟ್ಬಿಡು ದೀವಂಬರೋಡು ಶೋಕ್ ಮತ್ತು ನಮ್ಮ ಕೋರಿ ಸುಕ್ಕ ರೆಡಿಯಾದ ನೀ ಉಂಡು. ಅಂಚನೆ ನಮ್ಮ ನೀರು ದೋಸೆ ಎಲ್ಲ ರೆಡಿ ಉಂಡು. ಈ ನಮ್ಮ ಊರುಡು ಮಲ್ತಿನ ಬಿಸಲೆಡ್ ಮಲ್ತಿನ ಕೋರಿ ಸುಕ್ಕಲ ನೀರು ದೋಸೆರ ವರ್ಲ್ಡ್ ಒಡೆ ಪೋಂಡಲ ಟೇಸ್ಟ್ ತಿಕ್ಕಂದು ಅಂಚನೆ ಮಲ್ತಿನ ಕೋರಿ ಸುಕ್ಕ ಎಂಚಾತನ ಬಂದು ಕಮೆಂಟ್ಸ್ ಮಲ್ಪಲಿ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ.